Good morning, Materigla. Welcome back to my YouTube channel. Nikul Tundlar, Bhavya Rithesh, Tuluvlogger Dubai. Enchular Materla. Iniyan vlog kanil start mandilla. Inta vlog dado pun panna in a daily schedule, on a busy schedule, and a client meeting upunaga, and candidate in a dirachari in start month, or in video to pandula. So first yan kan lakad chukul yan kana epala phone use manpuji kan lakad chukul do churo fresh up mind lakad abakena first thing da pun panda bed sari manpuna en bed sheet fold manpunu baka bed and shop man tag manti clean bed na en kaunji par lakad en tuna ko kushi apun bed clean itala baka balig correct set mantadu yan fresh man pidadwana so first yan when first dada manpanda pujal yan shop man barchwe dapan rat nama pujal full nama cut time antu pujal no so shop man barchna au shop man pujal la dust dool petna pop pujal ಅವಕ್ಕ ಹೇರ್ ಟೈಮ್ ಅಂತದ್ದು ಯಾನು ಬ್ರಷ್ ಮಂತ್ವ ಬ್ರಷ್ ಮಂತಿ ಒಕ್ಕ ಫೇಸ್ ವಾಶ್ ಮಂತ್ವ ಫೇಸ್ ವಾಶ್ ಮಂತ್ಪೊಡಿ ನಮ್ಮ ಇಪ್ಪಲ ಇವಕ್ಕೆ ಮುಲ್ಪ ಮೆಡಿಮಿಕ್ಸ್ ತಕಲ್ಲ ಫೇಸ್ ವಾಶ್ ಯೂಸ್ ಮಂತ್ವಂಡೆ ಸೊ ಕ್ಲೀನ್ ಮಂತ್ ಮೋಹನ್ ತೆಕ್ಕಿ ಒಕ್ಕ ಯಾನು ಪಿದೆ ಪೋದೆ ಅನ್ಪುರ ಬ್ರೇಕ್ಫಾಸ್ಟ್ ಅದು ಪಡ ಬಕ್ಕ ಬಾಲೆ ತಿಂಡಿ ಇನ್ ಕೇಸ್ ಲಕ್ಕದಿತ್ತು ಅಲ್ಲಿ ತಿಂಡಿ ಕೊಡ್ಪೆ ಜನ ಮಾಮಿ ಕೊಡ್ಪೆ ನಿಂಕ ಅವಕ್ಕೆ ಯಾರು ರೆಡಿ ಆಪೆ ಇನ್ನು ಯಾನು ಒಂದು ಔಟ್ಫಿಟ್ ಬಾರತ್ತೆ ನಾರ್ಮಲ್ ಕಾಲ ಅಷ್ಟು ಕಾಲ ಸೀರಿಯಸ್ ಅಂತ ಅವು ಇಂಥ ವೆದರ್ ಚೇಂಜ್ ಆಗ್ತದೆ ಸೊ ಬಸ್ ಹತ್ತು ತೂಪಾದ ಬ್ಲಾಗ್ ಇದೆ ఉంది ఆ బస్ హత్తుతూ ఒక ముల్క వెదర్ చేంజ్ కాకుండా కూడా చాపుడు ఒకసారి కడనే పడుతుంది అది శీత అవుతుంది అవి ఒక్క బాలి కొంచెం చూడు ఒక ఇంక చూడు ಜಾಸ್ತಿ ಆಡು ಇಂಕ್ ಅಂಚನೆ ಇಂಕ್ ಶೀತ ಜ್ವರ ಬರ್ಪುಜಿ ಬತ್ತುನ ಚೂ ಜಾಸ್ತಿ ಆಪುನ ಇಂಕ್ ಬಾಡಿ ಪೇನ್ ಇತ್ತನ ಮೇಕೈ ಬೇನೆ ಇತ್ತನ ಬಕ ಶೀತ ಕೋಲ್ಡ್ ದೊಂಡೆ ಬೇನೆ ಅವು ಇತ್ತನ ಇಂಕ್ ಬೇನೆ ಥರೆ ಬೇನೆ ಜ್ವರ ಇತ್ತದ ಅಂಚ ಸೊ ಇನಿ ಬೆಟರ್ మన కాళ్ళు అక్కన దొండే ಬೇನೆ ಪೂರ ಮೇಕಾಯಿ ಬೇನೆ ಉಪ್ಪುಡೆ ಒಂಜಿ ಇಂಕ್ ಇತ್ತದ ಇನ್ನಿಲ್ಲ ఒక ಇತ್ತ ಫೈನ್ ವಿಕ್ಸ್ ಚಾಕ್ಲೇಟ್ ತಿಕ್ಕುರತೆ ಅವೇನು ಬಾಯಿಡ್ ದೀತೆ ಒಂಜಿ ಬಂದೇನು ಫೋನಾಗ ಬೋರ್ಡ್ ಹಾಕಿ ಬಂದು ಪಾತ್ರೆಗೆ ತೆಮ್ಮ ಬತ್ತಂಡ ಯೂಸ್ ಆಫ್ ಬಂದು ವಾಯ್ಸ್ ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಸರಿ ರಿಕವರಿ ಯಾವುದು ಉಂಡತೆ ಸೊ ಅಂಚ ಒಗ್ಗೆ ಫೈನ್ ಕೋಡೆ ಕೋಡೆಗೆ ಫೈನ್ ಶೀತ ಚೂರು ಉಂಡು ఒక ತೆಮ್ಮ ಕಾಂಡೆ ఒక ದೊಣ್ಣೆ ಮೇಲೆ ಉಂಡು ಚೂರು ಅಂಚ ಸೊ ಇತ್ತೆ ಇನಿ ಅನ್ನು ದಾದ ಒಂದು ಇಲ್ಲಿ ಕಾಣೆ ಪನ್ಲಕನಿ ಕಾಂಡೆ ಹಿಡಿದು ಮಧ್ಯಾಹ್ನ ಊಟ ಅದ ಬ್ಲಾಗ್ ಮತ್ತೊಂದು ಇನಿಯಾನು ಆಫೀಸ್ലേക്ക് ಕೂಡ ಒಂದು ಪ್ಲೇಸಿಗೆ ಬಂದಿಲ್ಲ ಮೆಟ್ರೋ ತೂಪಾವೆ ಎಂಚ ಪಂತ ಒಂದು ನಿಮಿಷ ಸೊ ಯಾನ್ ಮೆಟ್ರೋ ಪತ್ತುನ ಪ್ಲೇಸ್ ಉಂಡು ಇಲ್ಲಿ ತೂಪಾವೆ ಸೊ ಒಂದು ಒಂಜಿ ಎಂಡ್ ಎತ್ತಿಸ್ಲಾತ ಬೈ ಇ ಎಂಡ್ ಎನ್ ಪಂದ್ ಅಲ್ಪದ ಸ್ಟಾರ್ಟ್ ಆದ್ಯಾನ ಮುಲ್ಪ ಇಂಟರ್ಚೇಂಜ್ ಮಾಡ್ತೇವೆ ಯೂನಿಯನ್ ಪಂದ್ ಬೇತೆ ಮೆಟ್ರೋ ಪತ್ತುವೆ ಅಲ್ಪದ ಪತ್ತಿನ ಮೆಟ್ರೋ ಫುಲ್ ಬತ್ತದ ಲಾಸ್ಟ್ ಸ್ಟಾಪ್ ಜಪ್ಪೋಡ್ ಅವು ಯು ಎ ಎಕ್ಸ್ಚೇಂಜ್ ಬಂದು ನಿಜವಾದ ಇದು ಚೇಂಜ್ ಆಗ್ತದೆ ಪುದಾರು ಎಕ್ಸ್ಪೋರ್ಟ್ 2020 ಬಂದು ಸೊ ಒಂಜಿ ಎಂಡ್ದು ಪಿರೊಂಜಿ ಎಂಡ್ ಇನಿ ಜರ್ನಿ ಅಂತ ಕ್ಲಿಯರ್ ಪನ್ನೆಂಡು ಜೆಪ್ಪುಲಿ ಮತ್ತೆ ಬ್ಯಾ ಜೆಪ್ಪುಲಿ ಇಂಟರ್ಚೇಂಜ್ ಸ್ಟೇಷನ್ ಯೂನಿಯನ್ ಇತ್ತು ಅಲ್ಪ ಚೇಂಜ್ ಮಾಡ್ಕೊಡ್ಬೇಕು ಜೊತೆ ನವಿಲಿ ಗೊತ್ತಾಗುವಂಥ ಜೆಪ್ಪುಲಿ ಇದೊಂದು ಜೆಪ್ಪುಲಿ ನಾಲ್ಕು ಇತ್ತು ಒಂಜನ ಗಂಟೆ ಜರ್ನಿ ಉಂಟು ಮೆಟ್ರೋ ಅಂದ್ರ ಸೊ ಮುಲ್ಪ എടുത്ത് ಒಂದು 2 ಗಂಟೆ ಜರ್ನಿ ಇರುತ್ತೆ ಒಂಜಿ ಎಂಡಿಗೆ ಪೋಯುಂಡು ಅಂಚ ಯಾನಿತ್ತೆ ಯೂನಿಯನ್ ಬತ್ತೆ ಯೂನಿಯನ್ ಪ್ಯೋನಿ ಮೆಟ್ರೋ ಚೇಂಜ್ ಮನ್ಪೆರುಂಡು ಅಂಚ ಐತೆ ಪ್ಯೋನಿ ಮೆಟ್ರೋ ಚೇಂಜ್ ಮನ್ಪೆರು ಪೋಂದುಲ್ಲೆ
المحطة الأخيرة لهذا القطار هي إكسبو 2020. المحطة القادمة هي الحضارة. The final destination of this train is Expo 2020. The next station is Gardens. Discovery Gardens చేయించారు ఆల్మోస్ట్ ఐదు 10 నిమిషాలు ఉంటారు ఒక అల్తూ టేక్ ఫస్ట్ పద్ధతి పోయాడు సో చూ లాంగ్ జర్నీ అండ్ ಫುಲ್ ಖಾಲಿ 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 ಇತ್ತು ನಾನು ಈ ದೂರ ಫಸ್ಟ್ ಟೈಮ್ ಬರ್ಬೋದು ಈ ದೂರ ಬೈಕ್ చేయాలి ఫస్ట్ 5 ವರ್ಷದ ఎక్స్పో పెట్రోల్ ఫస్ట్ టైం పడుతున్నా దూరాను ఒక నెట్ఫ్లిక్స్ ಏರ್ಪೋ ವಾಚ್ ಮಾಡ್ಬೋದು ಅಕ್ಲು ಕಾಲಪಾನಿ మనకి ವೆಬ್ ಸೀರೀಸ್ ಕೊಡ್ತಾರೆ ಅವದಲ್ಲಿ ಮಸ್ಟ್ ವಾಚ್ ಸೀರೀಸ್ ಬೆಸ್ಟ್ ಸೀರೀಸ್ يعني ಟೂ ಎಪಿಸೋಡ್ಸ್ ಆದ ಇದು ಥರ್ಡ್ ಎಪಿಸೋಡ್ يعني جدي من بعد لاست الحضارة. الأبواب سوف تفتح من جهة اليمين. The next station on the right-hand side. Discovery Gardens ಅಂತ ಸ್ವಲ್ಪ ಪಚ್ಚೆಟ್ಟು ಬರಾಬರ ಮಸ್ತ್ ಮಸ್ತ್ ಎಂತ ದುಬೈ ಇದು ಬರಾಬರ ಒಪ್ಕೊಂಡ ಮಸ್ತ್ ಬರಬಲ ಬಂದು ಇಲ್ಲಾಗ ನಡುಬೂಜಿ ಬರೋಣ ಮೂರು ಹೆಚ್ಚನ ಮಗ ಒಂದು ಇಲ್ಲಾಗ ಒಂದು ಬರ ಪುರಾತಿ ಮಂಚಂಡು ಸ್ವಲ್ಪ ನಾಯ್ಕರು ಐದು ಮೋಸ್ಟ್ಲಿ ಡಿಸ್ಕವರಿ ಗಾರ್ಡನ್ಸ್ ಬಂದು ಸೊ ಕಾಲಪಾಡಿ ಬರ್ತಾರೆ ಸೊ ಮಸ್ಟ್ ವಾಚ್ ಅವು ದ ಕೋವಿಡ್ ಹೆಚ್ಚಾಡಮ್ಮ ಈ ಪ್ರಪಂಚದ ಬರ್ತದೆ ಒಂದು ಕಾಲಪಾಡಿ ಅಂಡಮಾನ್ ನಿಕೋಬಾರ್ ಅಲ್ತಾ ಅಂಡಮಾನ್ ಐಲ್ಯಾಂಡ್ ಬಗ್ಗೆ ಸ್ಟೋರಿ ಮಸ್ತ್ ಕೂಡ ಮಸ್ತ್ ಮಸ್ತ್ ವಾಚ್ ಮಾತೆಲ್ಲ ತೂದು ಎಂಚುಡು ಬಂದ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ಲೆ ತೂದಿನ ಕೂಡ ಎಂಚುಡು ಬಂದ ಕಮೆಂಟ್ ಬಂದ್ಲೆ ತುಂಬ ಅದು ಆಲ್ಮೋಸ್ಟ್ ರೀಚ್ ಆಗಿದೆ ರೀಚ್ ಆಗ ಈಗ ಅಪ್ಡೇಟ್ కైట్లో హైపర్ మార్కెట్ ఇస్తుంది కొన్ని తూనకు హైపర్ మార్కెట్ ಮತ್ತೆ ತೂನಾಗ ರೆಸ್ಟೋರೆಂట్లో ಉಂಡು अच्छा वो चांस दिन करना से चांस उंडेंगे चांस ಒಂದು ಆರ್ಡರ್ ಬಂತೆ ಸೇಫ್ ಆ್ಯಕ್ಚುಲಿ ಫಸ್ಟ್ ಸೇಫ್ಟಿ ಆರ್ಡರ್ ಬಂತೇನು ಮಕ್ಕಳಿಗೆ ಪಿಲ್ಲ ಪೇ ಪೆರಪೋಟ ಬೇಲ್ಪುರಿ ಉಂಟು ಬಂದಾಂಡು ಬೇಲ್ಪುರಿ ಆರ್ಡರ್ ಬಂತ ಕನ್ನಾಕ ಫುಲ್ ಸೇಫ್ ಅರಿ ಬಂತ ಆತಲು ಅಂಚ ತುಕ ತಿಂದು ಹೋಗಿದ್ದದು ಪಿದರ್ಗ ಪ್ಲೇಸ್ ಅಂತೂ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಇತ್ತಲು ಫುಲ್ ಗಾರ್ಡನ್ ಲಕ ಇತ್ತಲು ನೀರು ಪೂರ ಇತ್ತಲು ಅಯ್ ಬೊಕ್ಕ ಪ್ಲಾಂಟ್ಸ್ ದೈ ಪೂರ ಮಸ್ತ್ ಶೋಕ್ ಇತ್ತನು ಬೊಕ್ಕ ಮಸ್ತ್ ಸೈಲೆಂಟ್ ಪ್ಲೇಸ್ ಉಂಡು
ಮಸ್ತ್ ಕಾಮ್ ಇತ್ತು ದಾಲ ಸೌಂಡ್ಸ್ ಕಿರಿಕಿರಿ ದಾಲ ಎತ್ತಿಜ್ಜಿ ಪಂಡ ಒಂಥರ ಕಮ್ಯುನಿಟಿ ಲೆಕ್ಕ ಇರ್ತದೆ ಆಯ್ತಲ್ಲ ಮಸ್ತ್ ಆಫೀಸ್ A1 A2 A3 A4 A5 ಮಸ್ತ್ ಆಫೀಸ್ ಇತ್ತು ಎಡ್ಡೆ ಪ್ಲೇಸ್ ಮಾತ್ರ ಮಸ್ತ್ ಖುಷಿ ಅಂಡ್ ಈ ಪ್ಲೇಸಿಗೆ ಹೋದು ಒಂದು ನೀರ್ದ ಸೌಂಡ್ ಖುಷಿ ಇತ್ತು ಪಂಡ ಒಂಥರ ಮಸ್ತ್ ಸೈಲೆಂಟ್ ಪ್ಲಸ್ ನೀರ್ದ ಸೌಂಡ್ ಮಸ್ತ್ ಶೋಕ ಉಂಟು ರಿಲ್ಯಾಕ್ಸಿಂಗ್ ಉಂಟುಂಡಲ್ಪ. ನಮಸ್ಕಾರ ಮಾತಾಡಿದ್ಲ. ಸೊ ಫೈನಲಿ ಬತ್ತ ಯಾನು ಇಡೀಗ ಬಸ್ ಸ್ಟಾಪ್ ಬತ್ತೆ ನಾ ಇಲ್ಲ ಒಂದು ತೊಡ್ದು ಒಂದು 20 ನಿಮಿಷ ಸಾತಿ ಇಡ್ಡು ಬಸ್ ಸ್ಟಾಪ್ ಹಿಡ್ದು. ಸೊ ಇತ್ತ ಬಸ್ ಕಾತೊಲ್ಲ ಉಲ್ಪ ನಮಸ್ಕಾರ ಮಾತಾಡಿದ್ಲ ವೆಲ್ಕಮ್ ಬ್ಯಾಕ್. ಸೊ ಇಲ್ಲ ಬತ್ತೆ ಇಲ್ಲ ಬತ್ತು ಫ್ರೆಶ್ ಆದೆನ್ನ ಸ್ಕಿನ್ ಕೇರ್ ರೂಟೀನ್ ಮತ್ತೆ ಮಾಯ್ಶ್ಚರೈಸ್ ಮುಲ್ಪ ಚಳಿ ಸ್ಟಾರ್ಟ್ ಆಗುತ್ತೆ. ಸೊ ನಮ್ಮ ಮೊನೆಗೆ ಮಾಯ್ಶ್ಚರೈಸರ್ ಪಾಡು ನಮ್ಮ ಆತೆ ಇಟ್ಟೆ ಪಂಡ ಇಚನ ಅಂಡ ಅವು ಡ್ರೈ ಆಂಡ ಡಿಹೈಡ್ರೇಷನ್ ಆಪುಂಡು ಸ್ಕಿನ್ ಕನ್ನ. ಸೊ ಮಾಯ್ಶ್ಚರೈಸರ್ ಪಾಡಿಯಾನ. ಸೊ ಅಪಕ್ಕ ಲಿಪ್ ಬಾಮ್ ಪಾಡ್ದೆ ಇಂಕ ಲಿಪ್ಲ ಚಾಪ್ ಆಪುಂಡು ಪಂಡ ಡ್ರೈ ಎಲ್ಲ ಕಾಪುಡು ಐಕ್ ಲಿಪ್ ಬಾಮ್ಲ ಪಾಡಿಯಾನ ಅಂಚೆ ಫ್ರೆಶ್ ಆದಿತ್ತೆ ಇತ್ತೆಪ್ಪಿದೆ ಪೊಚ್ಚು ಕುಲ್ಲೋಡು ಅಂಚ. ಸೊ ಈ ವಿಡಿಯೋ ಏನು ಮಹಂದುಲ್ಲ ಏರ್ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಾಮೆಂಟ್ ಮನ್ಪ್ಲಿ ಅಂದರೆ ಎಂಚಿಂದ ವೀಡಿಯೋಸ್ ಬೋಟ್ ನನ್ನ ಫ್ಯೂಚರ್ ಮತ್ತು ಇದು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮನ್ಪ್ಲಿ ಏನು ಮನ್ಪ್ರೆ ಅನ್ಪೆ ಬೊಕ್ಕ ಇಂಕ ಕಮೆಂಟ್ ಬಾಯ್ದುಂಡು ಅವು ದಾದ ಪಂಡ ನಮ್ಮ ಕುಕಿಂಗ್ ಬ್ಲಾಗ್ ಮನ್ಪಾಗ ಆಯ್ತು ಇಂಗ್ರೀಡಿಯೆಂಟ್ಸ್ನ ತಿತ್ತು ಪಡ ಟೆಕ್ಸ್ಟ್ ಫಾರ್ಮ್ಯಾಟೆಡ್ ಪಾರ್ಲೆ ಬನ್ ಶೋರ್ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ಸಜೆಷನ್ ಮಸ್ತ್ ಇಷ್ಟ ನಿಂಗೆ ಕಮೆಂಟ್ ಶೋರ್ ಯಾನು ಡೆಫಿನೆಟ್ಲಿ ನಾನು ನೆಕ್ಸ್ಟ್ ಏನು ಕುಕಿಂಗ್ ವೀಡಿಯೋ ಮಂತ್ನಲ್ಲ ಆಯ್ತಾ ಪೂರ ಇಂಗ್ರೀಡಿಯೆಂಟ್ಸ್ ಏನಂತಿತ್ತು ಟೆಕ್ಸ್ಟ್ ಫಾರ್ಮ್ಯಾಟೆಡ್ ಪಾಡ್ವೇನು. ಸೊ ಇಂಚ ನಿಕ್ಲೆ ದಾಲ ಕರೆಕ್ಷನ್ಸ್ ಎತ್ತನಲ್ಲ ಪಲ್ಲೆ ಏನು ಡೆಫಿನೆಟ್ಲಿ ಅವೇನು ಇಂಪ್ಲಿಮೆಂಟ್ ಮನ್ಪವೇನು ಫ್ಯೂಚರ್ಡ್. ಸೊ ಇಡೀ ಏನು ಮಹಂದುದ್ಕ ಗುಡ್ ನೈಟ್ ಬಾಯ್.